ಎಂಚಿ ಚೊರ ಮಾರ. For the ride to the stars, just follow. You and I, side by side, dancing in your halo. Hi guys, ಎಂಕ್ಲು ಇನಿ ಮೂಡುಬಿದ್ರೆ ಬೈತ ಅಂತ ಗೊತ್ತಿಲ್ಲ. ವಿಷಯದ ಪನ್ನಗ ಎಲ್ಲ ಮೂರು ಜನಕ್ಕೆ ಬರ್ಡೇ ಉಂಟು. ನೀತುನ ಕಿತ್ತುನ ಕಿತ್ತು ನಮ್ಮ ನಳಿನಿ ಅಂತಿನ. ಸೊ ಅಟ್ಲೆ ಇಂಜನಲ್ಲ ಗಿಫ್ಟ್ ದೆತ್ತೊಂಗ ಪಂದ್ ಬೈದ ಮೊಲೆಗ್ ಬೊಳ್ಳಿದ ದೆತ್ತೊಂದು. ಸೊ ಯಾನ್ ಒಂಜಿ ಸಾರಿ ಗೊತ್ತುಂಡ ಅದಿಟ್ಟು ಅಮ್ಮ ಎಡ್ಡೆ ಒಂಜಿ ಬೊಳ್ಳಿ ಗೊತ್ತುಂಡ. ಇದ ಕೋಲ್ಡ್ ಬರ್ರೆ ಬೈದ. 560. 560 ಅರವತ್ತಾ ತಿನ್ನುವ. ಹ್ಮ್. ಒಂದು ಕಿಟ್ಟು ಕಿಟ್ಟು. ಕೊರ್ಪೆ, ಒಂದು ನೀತು ಕೊರ್ಪೆ. ಹ್ಞೂ. ಹಾಂ. ಹ್ಞೂ. 102 ಕೊರ್ಲೆ ಮಾತ್ರ, ಬೇತೆ ಬೇತೆನೆ ಕೊರ್ಲೆ. ಹ್ಞೂ. ಕಮ್ಮಿ ಆದ್ಲೆ. ಕಮ್ಮಿ ಮಾಡ್ತಿದ್ದೆ. ಹಾಯ್ ಗೈಸ್, ಎಂಕ್ಲೆನ ಇನಿ ಮೂರು ಜನತ ಬರ್ಡ್ ಉಂಡು. ಸೊ ಒರಿ ಮೂಲುಲ್ಲೆ ಹಾಗೆ ಸೈಡ್ ಹಿಡ್ದು ಗಿಫ್ಟ್. ಹಾಯ್, ಯಾನು ಕಾಂಡೆ ಕೊಡ್ತೇನೆ ಅಮ್ಮಗ್ಲ ನಿಜಗ್ಲ. ಕೊಡ್ತಾನ. ಹಾ, ಅಮ್ಮಗ್ ಸಾರಿ ಕೊಡ್ಗೆ. ಆಯ್ತು, ಸಾಂಬ ಒಂದು ಕಾಯಿ ಒಂದು ಕೊದ್ದಿಯಲ್ಲ. ಇಪ್ಪಲ್ಲ. ಯಾನ ಕೊಡ್ತಾ ನನಗೆ. Thank you, thank you, thank you ಅಲ್ಲ. ಈ ಮೊಬೈಲ್ ಒಂದಾರ ತೋತಿದೆ. ಸರಿ, ಜೊತೆ ಬಿಟ್ಟು ಬರೋಣ. ಆಯ್ತು. ಹಾಂ ಹಾಂ, ಸುಮಾನ ಲೆಕ್ಕೊಡು ಗಿಫ್ಟ್ ಇತ್ತ ನೀತುಗು. ಎಣ್ಣೆಯನ್ನು ತೂಕ ಒಂದು ಈ ಓಪನ್ ಯಾ ಬಳ್ಳ ಅಂತ. ಲಕ್ಕಿ. ಎಂಚಿ ಚೊರ ಮಾರ. ಹಂಗೆ. ಪಾಡು ಜ್ಞಾನ. ರಾತ್ರಿ ರೊಟ್ಟಿಗೆ ಅಲ್ಲ. ಹೆಚ್ಚಿನ ಮಾರೆ ಉಣಕ್ ಬಾಯಿಗೆ ನೀರು ಕೊರ್ಲಿಕ್ಕೆ ಅಲ್ಪ ಅವಲ್ಲ ಅಟ್ಟವಲ್ಲ ಓಡ ಬಕಸ್ತಗೆ ಅವು ಕಿಚನ್ ಓಡ. ನಮ್ಮ ಬರ್ಡೇ ಬಾಯ್ ಫುಲ್ ಪುಂಡಿಡು ಬಿಸಿ ಇಲ್ಲೇ. Thank you so much. Welcome bro. ನೀ ನಾನು ಒಂದಿಟ್ಟೆ ಮನ್ಕೊಡಿಯ. ಗಿಫ್ಟ್ ಏನ್ ನಾಯಿ ನಟ್ಟು ನಾಯಿ. ಅವು ಬನ್ನಿ, ಅವು ಬನ್ನಿ. ಫೋಟೋ ಪಕ್ಕ ದೆಪ್ಪು ಮಾರೆ. ಅವು ತಿಕ್ಕೋಡ. ಯಾ ದೆಪ್ಪು ಅದು? ಲಾಗ್ ಅಲ್ತು ಮಾಡಿ ಆಪುಜ ಕಡಿಮೆ. ಇವರ ಫೋಟೋ ತೆಪ್ಪು ಮಾರಿ ಕೊರು ಮಾರ್ಲಿ. ಎನ್ನ ಕೈ ಇಡ್ಡದು. ಲಾಗ್ ಮಾಡ್ತೇನೆ. ಈ ಮೋಗೆ ಸಂತೆ. ಕಿಟ್ಟು ಲಾಂಡಿಲ ಓಡೇನಿ. ದೇವಸ್ಥಾನ ಪೊಳಲಿ. ಅಕ್ಲನ ಬರೋಡು. ಈ ಕೈ ಅದ. ಬಕ್ಕೊಟ್ಟಿಗೆ ಕಟ್ಟಿಂಗ್ ಉಂಟು. ಈ ಬಾಡ್ಲಿಕ್ಕು ಮಾರ್ಲೆಲ್ಲ ಕಾಂತೊಂದು. Thank you so much. ಅಂಡ ಅವಿತ್ತ ಏರ ಲೆಕ್ಕೊಡು, ನಿನ್ನ ಲೆಕ್ಕೊಡ ಸುಮಾನ. ಎನ್ನ ಕಾಸೆನ್ನ. ಎರಡು ಜನ ತಲನ. ಯಾರೇ ಕಾಸು ಕೊಡ್ತೀನಿ. ಅರ್ಧ ಯಾನ್ ಅರ್ಧ ಯಾನ್ ಕೊಡ್ತೀನಿ. ಮಂಡೆ ಇದು ಒಂದಿನ. ಏನು ಮಂಡೆ? ಇದು. ಅರ್ಧ ಯಾನ್ ಕೊಡ್ತೀನಿ. ಅರ್ಧ ಪ್ಯಾಕೆಟ್ ಡಾಯ್ ಕೊಡ್ತೀನಿ ಇಂದು. ಬರ್ಲಿ. ಅಲ್ಲ, ಉಪ್ಪಿ ಅದ. ಹಣ ಪೋಯ್. ನಿನ್ನ ಗಿಫ್ಟ್ ತೊಯ್ಪವ್ಯ ಕಿಟ್ಟು ಕೊಡ್ತೀನಿ. ಮೂಗು ಬಿಚ್ಚ. ಅಮ್ಮಗ್. ಅಮ್ಮನ ಸಾರಿ. ಸಾರಿ ಉಂಟು. ತುತ್ತೊಂದು ಪೋತಿರ ಅವೆಕ್ ಇಂದು ಮಾತ ಮಂತದು. ಸರಿ. ಮಂತದು. ಏರ್ ಮಂತೀನಿ ಸ್ಟಿಚ್. ಸುಧಾಟ. ಎಪ್ಪು ಕಂದ್ರಿ ಬರ್ಚಿನ. ಆಯ್ ಕುರಪ್ಪ ಟೈಮ್ ಕೊಂಚ ದಾಲ ಕೊಡ್ತು, ಚಾಕ್ಲೇಟ್ ಕೊಡ್ತು ಜಂಕಾಯಿ. ಚಾಕ್ಲೇಟ್ ಬಕ್ಕ ಕನಕ್ಸಿ. ಸುಮಾರು ನಾನು ನಿಕ್ಲ ಅಂಕ್ಲ ದಾದ ನಾನು ಕೊಡ್ತೇನೆ ಇಜ್ಜಾತ. ಈಗ ಕೊಡ್ತಾರ. ಅದು ಏನ್ ಗೊತ್ತಾ? ಯಾರಿಲ್ಲ ತಗೊಂಡು ಓ ನಾವ್ ಇತ್ತ ಕೊಡ್ರಿ ಆಯ್ತು ನಂಬೆ. ಅವು ಏನ ಲೆಕ್ಕ? ಕುಲ್ಲ. ಮರ್ಲೆ ನಿಕ್ಕು. ಅದು ನಿಕ್ ಕೊಡ್ತಿದ್ವಿ ಅನ್ಪಿದ ಬಂದ್ಪಲ್ಲ ಅಲ್ಲ ಕೊಡ್ತಿದ್ವಿ ಅವನು. ಹ್ಮ್ ಎಂಜ ನೋಡ್ತು? ಹ್ಮ್ ಎಂಜ ನೋಡ್ತು? ಯಾನ್ಯಾ? ಈ ಅತ್ತ ಮೋಲ್ ಬನ್ನಿ. ಅಜೋಣ ನಿಕ್ಕು ಆಯ್ ಈ ಕೋಡ್ ಆಯ್ತು ಕೊಡ್ತಾನಾ? ಈ ಅವೆ ಬರ್ತದ ಬರ್ತದ ಕೋಡೆ. ಏ ಸದಿಚ್ಚು ಮಾರ್ರೆ ಮಾರ್ಲೆ. ಕೋಡೆ ಬರ್ತದ. Thanks, ಸೊಯ್. ಅವನೇ ಫಸ್ಟ್ ಈ ಉಪ್ಪಿ ಜನ ಅವನೇ. ಅವ ನಟುಲೆ ಮಿಸ್ ಮಾಡ್ತೀನಿ. ಮಿಸ್ ಮಾಡ್ತೀನಿ ನಟನೆ ಆಯ್ತು. ಅವಳು ಪ್ರವೀಣಿ ಮಿಸ್ ಮಾಡ್ತೀನಿ ನಾವು. ನಿಕ್ಕೈನ್ ಪಂತೋಲೆ ಆತ ಯಾ ಮಿಕ್ಸ್ ಮಾಡ್ದೆ. ಒಂದೇ ಆಯ್ತಾ? ನಿಕ್ಕು ಪಗಲ ಸಯ್ಯ ಇಲ್ಲ. ಯಾ ಪಂಡೆ ಬೊರ್ಚಿ ಬೊರ್ಚಿ ಬರತ್ತಿ. ಹುಲ್ಲು, ಹುಲ್ಲು. ಈ ಉಪ್ಪಿ ಅಂದ್ ಒಂಡೆ ವೇಸ್ಟ್ ಎಂಕೆ ಹಾಕುನು ಬಣ್ಣ ಅಂತ ಎಂಕ್ ಕಮ್ಮಿ ಹಾಕುನು. ಓ ಚಿಂಟ. ಒಂಜಿ ಮುಗುಲ್ ಅರ್ಥ ಇದ್ದು. ಚಿಂಟ ಬನ್ನ ಇದೆ. ಒಂಜಿ ನಾಲ್ಕು. ಹಾಯ್ ಹಾಯ್. ಇತ್ತೆಂಗ್ಲು ಸಿದ್ದಟ್ಟೆ ಪೋದು ಕೇಕ್ ಅನಕನಾ? ಹ್ಮ್. ಹ್ಮ್. ಹೋಗುವ. ಹೋಯ್. Happy birthday aunty. Thank you. Kittu Kittu, happy birthday. ಹಾಂ ಪೊಸೆಸುವೆ ನೀತನ್ಲೆ ಕೊಡ. ಹಾಂ ಸೂಪರ್ ಉಂಟು. ಏತು 1200. ಹಾಂ ರಪ್ಪ ರಪ್ಪ. ಒಂದು ಎಂಕ್ ಕಟ್ರೆ. ಒಂದು ಎಂಚಿನ. ಹಾಂ ಮನ್ ಮನ್. ಅವು ಅಂಚತ್ತಿ ಇದೇ ಒಂದು ರಪ್ಪ ರಪ್ಪ ಒಂದು ನೂಕುಡು ಕೊರ್ಪಣ ಇದ್ದೇನೆ. ಗೈಸ್ ಓಲಂಡಲ ಡೆಕೋರೇಷನ್ ಇತ್ತು ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಖಾಲಿ 10,000ಗ್ ಕಮ್ಮಿ ಅನ್ಬೇಕು ಅವಕ್ಕ. 10,000ಗ್ ಈತು ಶೋಕು ಡೆಕೋರೇಷನ್ ಮಂತು ಕೊರ್ಪ ತೂಲೆ ಡೆಕೋರೇಷನ್. ಕಿಟ್ಟುಗು ಬಾರಿ ಖುಷಿ ಅಂಡು ಮಾರ. ನೀ ಒಂದು ಒಂದು ಅದೇ ಒಂದು ಬಂಡ ಧನ್ಯವಾದಗಳಿಗೆ. ದಂಬೆ ತುಂಡು ಮಲ್ತು ಬಾಡಿ. 10,000ದ ಡೆಕೋರೇಷನ್ ಎಂತ? ಕೊಡ್ತೇನೆ. 10,000ದ ಡೆಕೋರೇಷನ್ ಎಂಚಾತನ್ ಬಂದೆ. ಕೊಡ್ತೇನೆ. ನಾನು ಆಯ್ರೆಲ್ಲ. 10,000. ಉಂತುಂಡ ಮಾರ ಇದು ನಾನು ಒಂಜ ಕೈಟ್ ಪತ್ತೋ ನೋಡು. ಆಮೆ ಟೀಮೇಟ್ ನಾಲ್ಕು ಜನ. ನಾವು ಒಂದು ಫೋಟೋ ತೆಪ್ಪಲೆ. ನಟ್ಟು. ಕುಳ್ಳಿಲ್ಲ ಯಾನ್ ಕಟ ಅಲ್ಪ ಏರ್ ನಡೆದಾನೆ ಅನ್ನೋ ಡ್ರೆಸ್ ತಿಂದು. ಈ ಪೋ ಪೋಯ್ ಬಲ ನಮ್ಮ ಕೇಕ್ ಅನಕ. ತಿಗೆ. ಬಲದಿ. ದೀಪ ಪತ್ತ ನಾಕುಲೆ. Thank you. ಹೋಗಿ ಹಾಂ ನೆಟ್. ಗುರ್ತುನು ಯಾನೆ ತಿಂತು ಅಕೆ ಬೊಚ್ಚಿ ಸಯ್ಯ ಬೊಚ್ಚಿ. ಒಂಜಿ ಒಂಜಿ ಮಾತ್ರ ಕೇಕ್ ಕಟ್ಟಿಂಗ್. ಇತ್ತೆ ಪೋಂಡ ಅನ್ನೆ ತೌಲಾಡಿತ್ತೀನ. ಏತ ಮಲ್ಲ ಒಂದು ಅದ ಲೇ, ಏತ ಮಲ್ಲ. ಬುಜ್ಜಿ ಹಂಚಿಕೊಂಡು. ಹೆಚ್ಚಿನ ಅವೇನಾಯ್ತು? ಪೇಪರ್ ನೈತಲೆ ಪಾಡ್ಲೆ. ಅಲೆ ಒಂದು ತೊಟ್ಟೆ, ಅಲೆ ಒಂದು ತೊಟ್ಟೆ. ಗಂಟೆ ಪುಣ್ಣುಂದೆ ಪಾಡ್ಲಿ ಅಲ್ಲ. ಆನಂದ್ ಓ ಅದು ಗಂಟೆ ಪಡ್ದಿತ್ತು ಲಂಬೆ. ನಂಗೆ ಬೀಜ ಮಾಡಿ ಸೌಂಡ್ ಬರ್ಕೊಂಡು. ಕೇಕ್ಯಾ? ಬೇರೆ ಲವ್ಗೆ. ದಾ. ಬೇಗ ಹೊಡಿತೆ ದೂರ ಹೋರೆ ಬಡ. ఆయన ఆయన ಸಂಗೀತ ಕಚೇರಿ ಎಂಚ ಬೊತ್ತವನು. ಕಾಲು ಮಲ್ತೇಡ. ಅಕ್ಕಳು ಬರ್ತಾರೆ. ಬಲೆ ಬಲೆ. ಆ ಪೊತ್ತು ಜಕ್ಲೆ ಪೊತ್ತವಡು. ದಮೆ ಫ್ಯಾನ್ ತೆಪ್ಪಲೆ ಮೇ. ಆಮೇಲೆ ಬಲ್ಲ ಆಂಟಿ. ಜನ ಇಜ್ಜಾರಾ? ಜನ ಬರ್ರೆ ಅಂತ ಬೈಸಿ. ಹ್ಮ್. ಒಂಚೂರು ಒಂಚೂರು ಉಂತುಲೆ ಮಾಡ್ರೆ ಯಾರೊಂದು ಸ್ನ್ಯಾಪ್ ಬಂತ್ವೆ. ಇತ್ತ ಮೂಜನಕ್ಲು ಕಟ್ಟಿಂಗ್ ಕೊರೊಂದುಲ್ಲೇರು. ಪದವಾಡು ಪದಪಾಡು ಪದವಾಡು. Happy birthday to you. ಮೊಲ್ಲ ಪದ್ಯ ನನ್ನಲ್ಲ ಹತ್ತಿದ್ದು. ಅಕ್ಲೆ ಅಕ್ಲೆ ತಿನ್ಪುನಿ ಎಂಕ್ಲೆಲೆ ಪೂಜಾರಿಯಾ. ಸ್ಟ್ರಾಬೆರಿ. ತಿನ್ಲೆಯಾ? ಅತ್ತಿಗೆ. ಅತ್ತಿಗೆ ಅಂತೆ. ಹಲೋ. Happy birthday. Happy birthday happy ಈದಾಯ ನಡುಕು. ನಡ್ಕೊ ಇದ್ದೀನಿ. ಬ್ಲ್ಯಾಕ್ ಫಾರೆಸ್ಟ್. ಇದು ಹೋಲರ್ ಮಾರೆ ಸುದ್ದಿಚ್ಚಿ. ಎಂಕೇರಂಡಲ್ಲ ಕೊರ್ಲ ಹೆಂಗ ಅವು. ಹ್ಮ್ ಮುಂದೆ ಎಡ್ಡೆ ಎದ್ದು. ಏರು. ಅಲ್ಲ ಯಾನ್ ಹೆಂಗ್ ಕೊರ್ಪಾಲ್ ಅಂತ. ಚಲೋ ಏನಾಗ್ಲಿ ನೀರು ಓಲಾರ್ದು ಎಂಕ್ಲೆ ದಿವ್ಯ ದೃಷ್ಟಿ ತೋಜಿನ. ಟೈಟ್. ನೆಪ್ಪಿಯಾ? ಬಂದು ಎಂಚ. ಮಿಷಿನ್ ಕೂಡ. ನಮೆ ಕೇಕ್ ತಿನ್ಮೆ ಓ. ಕಟ್ಟಿಂಗ್. ಮುಂದೆ ಎದ್ದು ಆಮೇಲೆ ಮುಂದೆ ಎಡ್ಡೆ. ಸುಮಾರು ತಿಂಡಿ ಜನ. ಕೋನ ಸೈಯದ್. ಎಂಚ ಎಂಚ ಉಲ್ಲೆ ಉಲ್ಲೆ. Thank you thank you. ಇದೇನು ಹತ್ತು ಮಾರೆ. ಓಕೆ ರಿಯಾ. ಹಲೋ. ಏ ಒಂದ್ ಸೆಲ್ಫಿ ತೆಪ್ಪುಗಾ, ಒಂದ್ ಸೆಲ್ಫಿ ತೆಪ್ಪುಗಾ. ಯಾ ಒಂದ್ ಸೆಲ್ಫಿ ತೆಪ್ಪುಗಾ ಬೋ ಫೋನ್ ಕಾಣ. ಯಾವ ಹೀರೋ? ಯಾವ ಬಣ್ಣ? ಒಂಜಿ. ಎನ್ನ ಬಂಜಿ ಮಾರ. ಅಯ್ಯೋ ಒಂಜಿ ಫೋಟೋ ತೆಪ್ಪುಗಾ ಫೋನ್ ಕಾಣ ಅಂದು. ಫೋಟೋ. ಏ ಹೊರ ಪ್ರಪಂಚದವರೆಲ್ಲ ತುಂದಲ್ಲ. ಹಲೋ. ಬರ ಒಂದ್ ಫೋಟೋ ತೆಪ್ಪುಗಾ ಬರ. ಆಯ್ತು ಮಾನಸಿಕ. ಏನು? ಏ ಕೊರಿಯರಿ ಮಾತ್ರ ಒಂದಿಲ್ಲ. ಮಲ್ಪೆಗೆ ಮಲ್ಪೆ వంಡೆ ತಾನೆ. ಬಲ ನೀತು. ನೀತೋನಾ? ನೀರ್ನ ಒಂದೊಂದು ಇತ್ತಿನಾಣೆ ಮಾರೆ. ಅಂದೆ ರಕ್ಷಣೆ ಮತ್ತೆರಾ. ಪೋಯ್ ರಡ್ ರಡ್ ಉನ್ಕ. ಆ ಅಂಚ. ಅಲೆ ಡೆಕೋರೇಷನ್ ಅಂತ ಅಲೆ ಅಡಿಪು. ನಿನ್ನ ಪಾರ್ಟಿ ಉಂಡ್ಯಾ? ಒಂದು ಅಕ್ಲನ ಪಾರ್ಟಿ, ನಿನ್ನ ಪಾರ್ಟಿ ಉಂಟು. ಅಂತ ಕೊಡ್ತೀನಿ ಇದೆ. ಕೋಡೆದ ಕೋಡೆ. ಕೋಡೆ ಪಾರ್ಟಿ ಆತ. ಕೋಡೆದ ಕೋಡೆ. 2000 ರೂಪಾಯಿ. ಬನ್ನಿ ಬದಲಿಯಾ. ಬೊಡ್ಚಿ ಬೊಡ್ಚಿ.